ಓಂ ಶಾಂತಿ. ಮುರಳಿದ ದಿನಾಂಕವಾದುಂಡು 23/5/25. ಬೊಳ್ಪುದ ಮುರಳಿ. ಓಂ ಶಾಂತಿ. ಬಾಪ್ದಾದ ಮಧುಬನ. ಮಧುರ ಜೋಕುಲೆ, ನಿಕ್ಲೆನ್ ಈ ತೀರೋಡ್ದು ಆ ತೀರೋಗು ಲೆತ್ತೊಂದು ಪೋಯರೆ ಅಂಬಿಗ ತಿಗದೇರು. ನಿಕಲ್ನ ಕಾರ್ಲು ಇತ್ತೆ ಈ ಪರತ್ ಪ್ರಪಂಚೊಡಿಜ್ಜಿ. ನಿಕಲ್ನ ದೋಣಿದ ಬಲ್ಲು ಬುರ್ದು ಪೋತುನು. ಪ್ರಶ್ನೆ: ಜಾದುಗಾರ ಬಾಬನ ಅದ್ಭುತವಾಯಿನ ಜಾದು ಒವ್ವಾದುಂಡು ಐನು ಬೊಕ್ಕ ಏರ್ಲ ಮಲ್ಪೆರೆ ಸಾಧ್ಯ ಇಜ್ಜಿ? ಉತ್ತರ: ಕವಡೆದ ಸಮಾನಾದುಪ್ಪುನ ಆತ್ಮನು ವಜ್ರ ಸಮಾನಾದ್ ಮಲ್ಪುನವು, ಪೂತೋಟದ ಮಾಲಿಕಾದ್ ಮುಲ್ಲುನು ಪೂವಾದ್ ಮಲ್ಪುನವು ಮಸ್ತ್ ಅದ್ಭುತವಾಯಿನ ಜಾದು ಆದುಂಡು. ಇಂದೆನ್ ಒರಿ ಜಾದುಗಾರ ಬಾಬನೆ ಮಲ್ಪೆರ್, ಬೇತೇರ್ಲ ಮಲ್ಪುಜೆರ್. ಮನುಷ್ಯರು ಕಾಸುನು ಸಂಪಾದನೆ ಮಲ್ಪೆರೆ ಕೇವಲ ಜಾದುಗಾರರೆಂದು ಲೆತೊನುವೆರ್. ಆಂಡ ಬಾಬನಂಚಿನ ಜಾದುನು ಮಲ್ಪೆರೆ ಸಾಧ್ಯ ಇಜ್ಜಿ. ಓಂ ಶಾಂತಿ. ಇಡೀ ಸೃಷ್ಟಿ ಚಕ್ರ ನಾಟಕಡು ಬಾಬಾ ಒಂಜೇ ಸಾರಿ ಬರ್ಪೆರು. ಬೊಕ್ಕ ಒವ್ವೆ ಸತ್ಸಂಗ ಇಂಚಿನೆಟ್ ಈ ರೀತಿ ತೆರಿಯೊನುಜೆರು. ಅರ್ಥನು ತೆರಿಪವನಾರು ಬಾಬಲ ಅತ್ತು, ಅಕುಲು ಜೋಕುಲ್ಲ ಅತ್ತು, ಅಕುಲು ವಾಸ್ತವಡು ಅನುಯಾಯಿಲ ಅತ್ತು. ಮುಲ್ಪಂತು ನಿಕ್ಲು ಜೋಕುಲಾದುಲ್ಲರು ಬೊಕ್ಕ ಅನುಯಾಯಿಲಾದುಲ್ಲರು. ಬಾಬಾ ಜೋಕುಲೆನು ಜೊತೆಟ್ ಲೆತ್ತೊಂದು ಪೋಪೆರು. ಬಾಬಾ ಪೋಪೆರು ಪಂದಿತ್ತುಂಡ ಬೊಕ್ಕ ಜೋಕುಲ ಸಹ ಈ ಚೀಚಿ ಪ್ರಪಂಚೊಡು ತಮ್ಮ ಪೂತ ಪ್ರಪಂಚೊಡು ಪೋದು ರಾಜ್ಯಭಾರ ಮಲ್ಪೆರು. ಇಂದು ನಿಕ್ಲು ಜೋಕುಲ್ನ ಬುದ್ಧಿಡು ಬರಡು. ಈ ಶರೀರಡು ವಾಸ ಮಲ್ಪುನಂಚಿನ ವಾ ಆತ್ಮ ಉಂಡು ಅವು ಮಸ್ತ್ ಖುಷಿ ಪಡೆಪುನು. ಪಂಡ ನಿಕ್ಲು ಆತ್ಮಲು ಮಸ್ತ್ ಖುಷಿಯಾದುಪ್ಪುನು. ಮಾತೆರ್ನಲ ಬೇಹದ್ದುದ ಅಪ್ಪ ಇತ್ತೆ ಬೈದೆರು. ಇಂದು ಸಹ ಕೇವಲ ನಿಕ್ಲು ಜೋಕುಲಿಗೆ ತಿಳುವಳಿಕೆ ಉಂಡು. ಇಡೀ ಪ್ರಪಂಚದಂತೂ ಮಾತೆರ್ಲ ತಿಳುವಳಿಕೆ ಹೀನ ಆದುಲ್ಲೆರು. ಬಾಬಾ ತಿರಿಪೋಯರು ರಾವಣೆ ನಿಕ್ಲೇನು ತಿಳುವಳಿಕೆ ಹೀನಾದ್ ಮಲ್ತದೆ. ಬಾಬಾ ಬತ್ತದ ತಿಳುವಳಿಕೆ ಇತ್ತಿನಾರದು ಮಲ್ಪೇರು. ಇಡೀ ವಿಶ್ವಡು ರಾಜ್ಯ ಮಲ್ಪೆರ ಯೋಗ್ಯರು ಬುದ್ಧಿವಂತ ಆದ ಮಲ್ಪೇರು. ಈ ವಿದ್ಯಾರ್ಥಿ ಜೀವನಲ ಸಹ ಒಂಜೇ ಸಾರಿ ಉಪ್ಪುನು. ಆಯ್ನೆರ್ದವರ ಸ್ವಯಂ ಭಗವಂತನೇ ಓದವಿರಂದು ಬುದ್ಧಿಡು ಬರ್ರೆ ಸಾಧ್ಯ ಇಜ್ಜಿ. ಅಕ್ಲೆಗಂತೂ ತಮ್ಮ ಉದ್ಯೋಗ ವ್ಯವಹಾರಲೇ ನೆನಪುಪ್ಪುಂಡು. ಭಗವಂತನೇ ಎಂಕ್ಲೆಗ್ ಓದವಿರು ಪಂದು ನಿಕ್ಲು ಇತ್ತೆ ತೆರಿಯೊಂದಿರುಂದಿತ್ತುಂಡ ಏತೊಂಜಿ ಹರ್ಷಿತ ಆದುಪ್ಪುಡು. ಒರಿ ಒರಿನಕ್ಲು ಮಾತೆರ್ಲ ಕನಿಷ್ಠ ಆಯ್ನಕ್ಲ ಜೋಕುಲಾದುಲ್ಲೆರು. ನಿಕುಲಂತೂ ಭಗವಂತನ ಜೋಕುಲಾದುಲ್ಲರ. ಇರ್ದವರ ನಿಕ್ಲು ಜೋಕುಲೆಗ್ ಅಪಾರ ಖುಷಿ ಇಪ್ಪುನು. ಕೆಲವರು ಮಸ್ತ್ ಹರ್ಷಿತ ಆದುಪ್ಪೆರು. ಕೆಲವರು ಪನ್ಪೆರು, ಬಾಬಾ ಎಂಕ್ಲೆಗ್ ಮುರಳಿನ ಪನ್ರೆ ಬರ್ಪುಜಿ. ಅರೆ ಮುರಳಿದಾದ ಕಷ್ಟನೆ ಎಂಚ ಭಕ್ತಿ ಮಾರ್ಗಡು ಸಾಧು ಸಂತ ಎಂಚಿನಕ್ಲನೊಟ್ಟಿಗೆ ಕೇವಲ ಕೆಲವರು ಕೇನುವೆರು, ಎಂಕ್ಲು ಈಶ್ವರನೊಟ್ಟಿಗೆ ಎಂಚ ಮಿಲನ ಮಲ್ಪುನವು? ಅಂಡ ಅಕುಲು ತೆರಿಯೊಂದಿಜೆರು, ಬಾಬನ್ಲ ಸಹ ಏರ್ಲ ತೆರಿಯೊಂದಿಜೆರು. ಈ ನಾಟಕ ಇಂಚ ಮಲ್ತದಂಡು ದುಂಬುದ ಕಲ್ಪೊಡ್ಲ ಮರತು ಪೋತರು. ನಿಕಲೆಡ್ಲ ಮಾತೆರ್ಲ ಬಾಬಾ ಬೊಕ್ಕ ರಚನೆಯನ್ನು ತೆರಿಯೊಂದೇರು ಪಂದತ್ತು. ಕೆಲವೊಂಜಿ ಕಡೆ ಇಂಚಿನ ಚಲನೆ ನಡಪೆರು. ಪಾತೆರ ನೈಕೇನ ವಚ್ಚಿ ಆ ನಶೆಟೆ ಪಿದರ್ದು ಪೋಪೆರು. ಇತ್ತೆ ನಿಕುಲು ಜೋಕುಲ್ನ ಕಾರು ಈ ಪರತ್ ಪ್ರಪಂಚೊಡು ಎಂಚ ಇಜ್ಜೆ ಇಜ್ಜಿ. ದಯಪಂಡ ನಿಕಲೆಗ್ ಅರ್ಥ ಅದು ಕಲಿಯುಗಿ ಪ್ರಪಂಚದ್ದು ಇತ್ತೆ ಕಾರ್ನದಿ ಇದ್ದ ದೋಣಿ ಕಟ್ಟದುಪ್ಪುನಂಚಿನ ಬಲ್ಲು ಬಿಚ್ಚಿದುಂಡು. ಎಂಕುಲು ಇತ್ತೆ ಪೋಂದುಲ್ಲ, ಬಾಬಾ ಎಂಕ್ಲೆನ್ ಓಡಿಗ್ ಲೆತ್ತೊಂದು ಪೋಪೆರು ಪನ್ಪುನವು ಬುದ್ಧಿಡುಂಡು. ದಯಪಂಡ ಬಾಬಾ ಅಂಬಿಗಲಾದುಲ್ಲೆರು. ಪೂತೋಟದ ಮುಲ್ಲುನು ಪೂವಾದು ಮಲ್ಪೆರೆ ಆರ್ನಂಚಿನ ಪೂತೋಟದ ಮಾಲೀಕರು ಏರ್ಲ ಇಜ್ಜಿ. ಈ ಜಾದು ಕಡಿಮೆನೆ. ಕವಡೆದ ಸಮಾನ ಆದುಪ್ಪುನ ಆತ್ಮನು ವಜ್ರದ ಸಮಾನ ಮಲ್ಪೆರು. ಇತ್ತೆತ್ತೆ ಮಸ್ತ್ ಜನ ಜಾದುಗಾರರಾದ ಬುಡ್ತೇರು. ಇಂದು ಮೋಸದ ಪ್ರಪಂಚವಾದುಂಡು. ಬಾಬಾ ಸದ್ಗುರುವಾದುಲ್ಲೆರು. ಸದ್ಗುರು ಅಕಾಲ್ ಪಂದ್ ಪನ್ಪೆರು. ಮಸ್ತ್ ಗುಂಗುರ್ದು ಪನ್ಪೆರು. ಸದ್ಗುರು ಒರಿಯೇ ಸರ್ವೇರ್ನ ಸದ್ಗತಿದಾತಲ ಒರಿಯೇ ಆದುಲ್ಲೆರು ಪಂದ್ ಪನ್ಪೆರು. ಪಂದಿತ್ತುಂಡ ಬೊಕ್ಕ ನಿಕ್ಲೆನ್ ಗುರುಕುಲು ಪಂದ್ ದಯಗಲೆತೊನೊಡು. ಆರ್ಲ ಅಕುಲ ತೆರಿಯೊಂದಿಜೆರು. ಮನುಷ್ಯರು ಸಹ ಎಂಚಿನಲ್ಲ ತೆರಿಯೊಂದಿಜೆರು. ಈ ಪರತ್ ಪ್ರಪಂಚಡು ದೀಪುನಂಡ ಅಲ್ಲ ಎಂಚಿನ ಬಾಬಾ ಪೊಸ ಇಲ್ಲುನು ನಿರ್ಮಾಣ ಮಲ್ತೊಂದುಲ್ಲೆರು ಪಂದ್ ಜೋಕ್ಲೆಗ್ ಅರ್ಥ ಆದುಪ್ಪುನು ಪಂದಿತ್ತುಂಡ ಪೊಸ ಪ್ರಪಂಚದೊಟ್ಟಿಗೆ ಅತ್ತಂಡ ಪೊಸ ಇಲ್ಲಲ್ದೊಟ್ಟಿಗೆ ತಿರಸ್ಕಾರ, ಪರತ್ ಇಲ್ಲಲ್ದೊಟ್ಟಿಗೆ ಪ್ರೀತಿನ ದೀವುನಕುಲು ಏರಾಂಡಲೊರಿಯೆ ಉಲ್ಲೆರ. ಬುದ್ಧಿಡು ಪೊಸ ಇಲ್ಲೆ ನೆನಪುಪ್ಪುಂಡು. ನಿಕ್ಲು ಬೇಹದ್ದುದ ಬಾಬನ ಜೋಕ್ಲಾದುಲ್ಲರ. ಐನೆರ್ದವರ ನಿಕ್ಲೆಗ್ ಸ್ಮೃತಿ ಇಪ್ಪುಂಡು. ಬಾಬಾ ಎಂಕ್ಲೆಗಾದ್ ಪೊಸ ಪ್ರಪಂಚನು ಸ್ಥಾಪನೆ ಮಲ್ತೊಂದುಲ್ಲೆರ್. ಎಂಕುಲು ಆ ಪರತ್ ಪ್ರಪಂಚಡು ಪೋಪ, ಸಾರಿ, ಪೊಸ ಪ್ರಪಂಚಡು ಪೋಪ. ಐಕ್ ಮಸ್ತ್ ಪುದರುಲುಂಡು. ಸತ್ಯೋಗ, ಹೆವನ್, ಪ್ಯಾರಡೈಸ್, ವೈಕುಂಠ ಇಂಚಿನ. ನಿಕ್ಲ ಬುದ್ಧಿ ಇತ್ತೆ ಪರತ್ ಪ್ರಪಂಚೊಡ್ದು ದೂರ ಆದುಂಡು. ದಯಪಂಡ ಪರತ್ ಪ್ರಪಂಚೊಡು ದುಃಖನೇ ದುಃಖ ಉಂಡು. ಇಂದೆತ ಪುದರೇ ಆದುಂಡು ಹೆಲ್, ಮುಳ್ಳುದ ಪ್ರಪಂಚ, ರೌರವ ನರಕ, ಕಂಸಪುರಿ. ಇಂದೆತ ಅರ್ಥನು ಸಹ ಏರ್ಲ ತೆರಿಯೊಂದಿಜೆರು. ಕಲ್ಲು ಬುದ್ಧಿದಕುಲಾದುಲ್ಲೆರತ್ತೆ. ಭಾರತದ ಸ್ಥಿತಿ ತೂಲೆ ಇಂಚಿನಾದುಂಡು. ಈ ಸಮಯಡು ಮಾತೆರ್ಲ ಕಲ್ಲು ಬುದ್ಧಿದಕುಲಾದುಲ್ಲೆರು. ಸತ್ಯೋಗಟು ಯಥಾ ರಾಜಾರಾಣಿ ತಥಾ ಪ್ರಜಾ. ಮಾತೆರ್ಲ ಪಾರಸ ಬುದ್ಧಿದಕುಲಾದುಪ್ಪೆರು. ಮುಲ್ಪ ಪ್ರಜೆಕಲ್ನ ಮಿತ್ತ್ ಪ್ರಜೆಕಲ್ನ ರಾಜ್ಯ ಆದುಂಡು. ಐನೆರ್ದಾವರ ಮಾತೆರ್ನಲ ಸ್ಟ್ಯಾಂಪ್ ಮಲ್ತೊಂದುಪ್ಪೆರ್. ನಿಕುಲು ಜೋಕುಲ್ನ ಬುದ್ಧಿ ದಿಂದು ನೆನಪುಪ್ಪೊಡು. ಶ್ರೇಷ್ಠಾತಿ ಶ್ರೇಷ್ಠ ಬಾಬಾ ಆದುಲ್ಲೆರ್. ಬೊಕ್ಕ ರಡ್ಡನೇದಾದ್ ಶ್ರೇಷ್ಠೆರ್ ಪಂಡ ಬ್ರಹ್ಮ ವಿಷ್ಣು ಶಂಕರನವು ಒವ್ವೇ ಮಲ್ಲತನ ಇಜ್ಜಿ. ಶಂಕರಗ್ ಡ್ರೆಸ್ಸ್ ನ್ ಎಂಚ ಮಲ್ತ್ ಬುಡ್ತೆರ್. ಶಂಕರೆ ಬಂಗಿನ್ ಸೇದೊಂದುಲ್ಲೆ ದತ್ತೂರಿನ್ ತಿನ್ಪೆ ಪಂದ್ ಪನ್ಪೆರ್. ಐರ್ದಾವರ ಇಂದು ನಿಂದನೆಯಾಂಡತ್ತೆ. ಇಂಚಿನ ಪಾತೆರಲೇ ಉಪ್ಪುಜಿ. ಮೊಕುಲು ತಮ್ಮ ಧರ್ಮನೇ ಮರೆತುದೆರ್. ತಮ್ಮ ದೇವತೆಲೆಗ್ ಸಹ ಎಂಚೆಂಚಿನನೋ ಪಂದ್ ಬುಡ್ಪೆರ್. ಏತೊಂಜಿ ಅಗೌರವ ಮಲ್ಪೆರ್. ಐನೆರ್ದಾವರನೆ ಬಾಬಾ ತೆರಿಪಾವೆರ್ ಎಂಕುಲ ಅಗೌರವ ಶಂಕರಗ್ಲ ಸಹ ಬ್ರಹ್ಮಗ್ಲ ಅಗೌರವ ಮಲ್ತರ್. ವಿಷ್ಣುಗ್ ಈ ರೀತಿ ಮಲ್ಪುಜೆರ್. ವಾಸ್ತವಡ್ ಗುಪ್ತವಾದ್ ವಿಷ್ಣುಗ್ಲ ಮಲ್ಪುವೆರ್. ದಾಯೆ ಪಂಡ ವಿಷ್ಣುವೇ ರಾಧಾ ಕೃಷ್ಣ ಆದುಲ್ಲೆರ್. ಕೃಷ್ಣೆ ಎಲ್ಯ ಬಾಲೆ ಐರ್ದಾವರ ಮಹಾತ್ಮೆರೆರ್ದಲ ಶ್ರೇಷ್ಠೆರ್ ಪಂದ್ ಗಾಯನ ಮಲ್ಪುವೆರ್. ಈ ಬ್ರಹ್ಮ ಅಂತೂ ಕಡೇಟ್ ಸನ್ಯಾಸ ಮಲ್ಪುವೆರ್. ಆಂಡ ಕೃಷ್ಣೆ ಎಲ್ಯ ಬಾಲೆ ಸಂಪೂರ್ಣ ಪವಿತ್ರ ಆದುಪ್ಪುವೆ. ಪಾಪ ಪಂಡ ದಾದ ತೆರಿದುಪ್ಪುನನೇ ಇಜ್ಜಿ. ಐನೆರ್ದಾವರ ಸರ್ವಶ್ರೇಷ್ಠ ಶಿವ ಬಾಬಾ ಆದುಲ್ಲೆರ್. ಆರ್ಲ ಸಹ ಪ್ರಜಾಪಿತ ಬ್ರಹ್ಮ ಒಲ್ಪ ಉಪ್ಪೊಡು ಪನ್ಪುನವು ಪಾಪ ಮನುಷ್ಯರ್ ತೆರಿದಿನ ಇಜ್ಜಿ. ಬ್ರಹ್ಮನ್ ಶರೀರಧಾರಿಯಾದೇ ತೋಜಿಪಾವೆರ್. ಅಜ್ಮೀರ್ಡ್ ಬ್ರಹ್ಮನ ಮಂದಿರ ಉಂಡು. ಬ್ರಹ್ಮಗ್ಲ ದಾಡಿ ಮೀಸೆನ್ ತೋಜಿಪಾವೆರ್. ಇಂದೆನ್ ಶಂಕರೆ ಬೊಕ್ಕ ವಿಷ್ಣುಗ್ ತೋಜಿಪಾವುಜೆರ್. ಐನೆರ್ದಾವರ ಇಂದು ತಿಳುವಳಿಕೆ ದ ಪಾತೆರ ಆದುಂಡು. ಪ್ರಜಾಪಿತ ಬ್ರಹ್ಮ ಸೂಕ್ಷ್ಮತನೊಡು ಎಂಚ ಉಪ್ಪೆರ್ ಆರ್ ಮುಲ್ಪನೆ ಉಪ್ಪೊಡತ್ತೆ. ಈ ಸಮಯೊಡು ಬ್ರಹ್ಮಗ್ ಏತ್ ಸಂತಾನ ಉಲ್ಲೆರ್ ಬರೆತನತೆ. ಪ್ರಜಾಪಿತ ಬ್ರಹ್ಮಕುಮಾರ ಕುಮಾರಿಯೆರ್ ಈತ್ ಜನ ಉಲ್ಲೆರ್ ಪಂದ್ ಅವಶ್ಯವಾದ್ ಪ್ರಜಾಪಿತ ಬ್ರಹ್ಮನ ಒಪ್ಪುನ ಬ್ರಹ್ಮ ಒಪ್ಪುವೆರ್. ಆರ್ ಚೈತನ್ಯಡ್ ಉಲ್ಲೆರ್. ಐನೆರ್ದಾವರ ಈತ್ ಮಲ್ತುದೆರ್. ಪ್ರಜಾಪಿತ ಬ್ರಹ್ಮ ಕೇವಲ ಜೋಕ್ಲೆಗ್ ಜನ್ಮ ಜನ್ಮನಾಥೇ ಕೊರ್ಪೆರೆ ಅತ್ತ್ಂಡ ನನ ದಾದಾಂಡಲ ಮಲ್ಪುವೆರೆ. ಭಲೆ ಆದಿದೇವ ಬ್ರಹ್ಮ ಆದಿದೇವಿ ಸರಸ್ವತಿ ಪಂದ್ ಪನ್ಪೆರ್ ಆಂಡ ಅಕಲ್ನ ಪಾತ್ರ ದಾದ ಪನ್ಪುನವು ತೆರಿದಿಜಿ. ರಚಯಿತ ಪಂಡ ಅವಶ್ಯವಾದ್ ಮುಲ್ಪ ಇತ್ತುದು ಪೋತೆರತ್ತೆ. ಅವಶ್ಯವಾದ್ ಬ್ರಾಹ್ಮಣೆರೆನ್ ಶಿವಬಾಬಾ ದತ್ತು ಮಲ್ತೊಂದುಪ್ಪೊಡು. ಇಜ್ಜಿ ಪಂದಿತ್ತುಂಡ ಬ್ರಹ್ಮ ಒಲ್ಪೊರ್ದು ಬರ್ಪೆರ್. ಇಂದು ಪೊಸ ಪಾತೆರತ್ತೆ. ಒಲ್ಪ ಮುಟ್ಟಗ್ ಬಾಬಾ ಬರ್ಪುಜೆರೋ ಅಡೆ ಮುಟ್ಟಗ್ ಏರ್ಲ ತೆರಿಯೊನುಜೆರ್. ಏರ್ನ ವಾ ಪಾತ್ರ ಉಂಡು ಐನೇ ಅಭಿನಯ ಮಲ್ಪೆರ್. ಬುದ್ಧೆ ವಾ ಪಾತ್ರನ್ ಅಭಿನಯ ಮಲ್ತೆ. ಏಪ ಬತ್ತೆ ಎಂಚಿನ ಮಲ್ತೆ ಪನ್ಪುನೆನ್ ಏರ್ಲ ತೆರಿಯೊಂದಿಜೆರ್. ನಿಕುಲಿತ್ತೆ ತೆರಿಯೊಂದರು ಆರ್ ಗುರುವೇ ಶಿಕ್ಷಕನೇ ಬಾಬಾನೇ ಇಜ್ಜಿ. ಸದ್ಗತಿನಂತೂ ಕೊರ್ರೆ ಸಾಧ್ಯ ಇಜ್ಜಿ. ಬುದ್ಧೆ ಕೇವಲ ತಮ್ಮ ಧರ್ಮದ ರಚಯಿತ ಆದುಲ್ಲೆ ಹೊರತು ಗುರು ಅತ್ತು. ಬಾಬಾ ಜೋಕ್ಲೆನ್ ರಚನೆ ಮಲ್ಪೆರ್ ಬೊಕ್ಕ ಓದವೆರ್. ಬಾಬಾ ಶಿಕ್ಷಕ ಗುರು ಮೂಜಿಲ ಆದುಲ್ಲೆರ್. ನಿಕುಲು ಓದುಲೆ ಪಂದ್ ಬೇತೆರೆಗ್ಲ ಪನ್ಪುಜೆರ್. ಬೇತೆರ್ನ ಕೈತಲ್ ಈ ಜ್ಞಾನ ಇಜ್ಜಿ. ಬೇಹದ್ದುದ ಬಾಬನೆ ಜ್ಞಾನ ಸಾಗರ ಆದುಲ್ಲೆರ್. ಐರ್ದಾವರ ಅವಶ್ಯವಾದ ಜ್ಞಾನವನ್ನು ತೆರಿಪವೆರ್. ಬಾಬನೆ ಸ್ವರ್ಗದ ರಾಜ್ಯ ಭಾಗ್ಯನು ಕೊರ್ತೆರ್. ಇತ್ತೆ ಕುಡ ಕೊರೊಂದುಲ್ಲೆರ್. ಬಾಬಾ ತೆರಿಪವೆರ್. ನಿಕುಲು 5000 ವರ್ಷರ್ದ್ ಬೊಕ್ಕ ಬತ್ತುದು ಕುಡ ಸೇರ್ದರ್. ಏರೆನ್ ಇಡೀ ಪ್ರಪಂಚ ನಾಡೊಂದುಂಡೋ ಅಕ್ಲೆಗ್ ಇತ್ತೆ ಎಂಕ್ಲೆಗ್ ತಿಕ್ಕುದು ಬುಡಿಯೆರ್ ಪಂದ್ ಜೋಕ್ಲೆಗ್ ಆಂತರಿಕ ಖುಷಿ ಉಂಡು. ಬಾಬಾ ತೆರಿಪಾವೊಂದುಲ್ಲೆರ್. ನಿಕುಲು 5000 ವರ್ಷರ್ದ್ ಬೊಕ್ಕ ಬತ್ತುದು ಕೂಡ ಬತ್ತುದು ಮಿಲನ ಮಲ್ಪುವರ್. ಐಕ್ ಜೋಕುಲು ಪನ್ಪೆರ್ ಅಂದ್ ಬಾಬಾ ಇರೆನ್ ಮಸ್ತ್ ಸಾರಿ ಮಿಲನ ಮಲ್ತುದ ಭಲೆ ಏರೇತ ಆಂಡಲ ನಿಕ್ಲೆಗ್ ಹಾಕಡ್ ಪೆಟ್ಟ್ ಪಾಡಾಂಡ ಉಲೈಗ ಖುಷಿ ಇಪ್ಪುಂಡತ್ತೆ. ಶಿವ ಬಾಬನ ಮಿಲನ ಮಲ್ಪುನಂಚಿನ ನೆನಪುಂಡತ್ತೆ. ನೆನಪುಡ್ದೇ ಏತೊಂಜಿ ಪಾಪೊಲು ಭಸ್ಮ ಆಪುಂಡು. ಅಬಲೆಯರ್ ಬಂಧನಡು ಉಪ್ಪುನಕಲ್ನ ಪಾಪೊಲು ನಲ್ಲ ಜಾಸ್ತಿ ಆದ್ ಭಸ್ಮ ಆಪುಂಡು. ದಾಯೆ ಪಂಡ ಅಕುಲು ಶಿವಬಾಬನ ಹೆಚ್ಚ ನೆನಪು ಮಲ್ಪೆರ್. ಅತ್ಯಾಚಾರ ಆನಗ ಬುದ್ಧಿ ಶಿವಬಾಬನ ಕಡೆ ಪಿದರ್ದು ಪೋಪುಂಡು. ಶಿವಬಾಬಾ ಎಂಕ್ಲೆನ್ ರಕ್ಷಣೆ ಮಲ್ಪುಲೆ ಐನೆರ್ದವರ ನೆನಪು ಮಲ್ಪುನವು ಎಡ್ಡತ್ತೆ. ಇಂಚಿನ ದುಃಖಡ ಅಂತೂ ಬಲಿಹಾರಿಯಾದ್ ಬುಡ್ಪೆರ್. ಬುಡೋಡು ಪೆಟ್ಟು ಬೂರ್ನಗ ನೆನಪು ಮಲ್ಪೆರ್. ಗಂಗಾ ಜಲ ಬಾಯಿಡುಪ್ಪಡು, ಗಂಗಾ ಸುದೆತ ತೀರೊಡುಪ್ಪಡು, ಅಪಗ ಪ್ರಾಣ ಶರೀರಡ್ದು ಪಿದರ್ದು ಪಾಡು ಪಂದ್ ಪನ್ಪೆರ್. ನಿಕ್ಲೆಗ್ ಏಪ ಪೆಟ್ಟು ಬೂರುಂಡು ಅಪಗ ಬುದ್ಧಿಡ್ ಬಾಬಾ ಬೊಕ್ಕ ಆಸ್ತಿನ ನೆನಪು ಉಪ್ಪುಂಡು. ಬಾಬಾ ಪಂದ್ ಪನ್ನಗ ಅವಶ್ಯವಾದ ಆಸ್ತಿ ನೆನಪುಗು ಬರ್ಪುಂಡು. ಬಾಬಾ ಪಂದ್ ಪನ್ನಗ ಆಸ್ತಿ ನೆನಪುಗು ಬರಂದೆ ಉಪ್ಪುನಂಚಿನಕುಲು ಏರ್ಲ ಇಜ್ಜಿ. ಈ ಬಾಬನ ಜೊತೆ ಅವಶ್ಯವಾದ ಆಸ್ತಿನ ನೆನಪು ಬರ್ಪುಂಡು. ನಿಕ್ಲೆಗ್ಲ ಸಹ ಶಿವಬಾಬನ ಜೊತೆ ಆಸ್ತಿನ ನೆನಪು ಬರ್ಪುಂಡು. ಅಕುಲಂತೂ ವಿಕಾರಗಾದ್ ಪೆಟ್ಟಿನ ಕೊರ್ದು ಶಿವಬಾಬನ ನೆನಪುನು ಕನಪವೆರ್. ನಿಕುಲು ಬಾಬಾರ್ದು ಆಸ್ತಿನ ಪಡೆಪರು. ಬಾಪಲು ತುಂಡಾಪುನು. ಇಂದು ಸಹ ನಾಟಕಡು ನಿಕ್ಲೆಗಾದ್ ಗುಪ್ತ ಕಲ್ಯಾಣವಾದುಂಡು. ಎಂಚ ಲಡೈ ಕಲ್ಯಾಣಕಾರಿಯಾದುಂಡು ಪಂದ್ ಪನೊಡಾಪುಂಡು. ಐನೆರ್ದಾವರ ಈ ಪೆಟ್ಟುಲು ಸಹ ಎಡ್ಡೆ ಆದುಂಡತ್ತೆ. ಇತ್ತೆ ಇತ್ತೆ ಜೋಕ್ಲೆನ ಪ್ರದರ್ಶಿನಿ ಮೇಳದ ಸೇವೆ ಮಸ್ತ್ ತೀವ್ರವಾದುಂಡು. ನವನಿರ್ಮಾಣ ಪ್ರದರ್ಶನದ ಜೊತೆ ಜೊತೆಗೆ ಗೇಟ್ ವೇ ಟು ಹೆವೆನ್ ಪಂದ್ ಬರೆಲೆ. ರಡ್ಡುಲ ಶಬ್ದಲು ಉಪ್ಪುಂಡು. ಪೊಸ ಪ್ರಪಂಚ ಎಂಚ ಸ್ಥಾಪನೆ ಆಪುಂಡು ಐತ ಪ್ರದರ್ಶಿನಿ ಪಂಡ ಮನುಷ್ಯಗ್ ಕೇಂದ್ ಖುಷಿ ಆಪುಂಡು. ಪೊಸ ಪ್ರಪಂಚ ಎಂಚ ಸ್ಥಾಪನೆ ಆಪುಂಡು ಐಕಾದಿ ಚಿತ್ರನು ಮಲ್ತುದ ಬತ್ತುದು ತೂಲೆ. Gate way to new world ಪಂಡ ಪೊಸ ಪ್ರಪಂಚದ ಸಾದಿ. ಇತ್ತೆ ವಾ ಲಡೈ ಆಪುಂಡು ಇಂದೆತ ಮೂಲಕ ದ್ವಾರಲು ದೆಪ್ಪುಂಡು. ಗೀತೆಡ್ಲ ಉಂಡು. ಭಗವಂತೆ ಬೈದೆರ್ ಬತ್ತುದು ರಾಜಯೋಗನು ಕಲ್ಪದೆರ್. ಮನುಷ್ಯರದು ದೇವತೆಯಾದ್ ಮಲ್ಪೆರ್. ಐನೆರ್ದವರ ಅವಶ್ಯವಾದ ಪೊಸ ಪ್ರಪಂಚದ ಸ್ಥಾಪನೆಯಾದುಪ್ಪುಂಡು. ಚಂದ್ರಗ್ರಹೊಟು ಪೋಯೆರೆ ಮನುಷ್ಯರು ಏತೊಂಜಿ ಪ್ರಯತ್ನ ಮಲ್ಪೆರ್. ಧರಣಿಯೇ ಧರಣಿ ಇಪ್ಪುನೇನು ತೂಪೆರ್. ಮನುಷ್ಯರೇ ನಾಡು ಪತ್ತುಜೆರ್ ಈತೆನೆ ತೆರಿಪವೆರ್. ಇಂದೆರ್ದ್ ದಾದ ಲಾಭ ನಿಕುಲು ಇತ್ತೆ ಸತ್ಯವಾದ ಶಾಂತಿಡ್ ಪೋಪರತ್ತೆ ಅಶರೀರಿಯ ಪರ್ ಅವು ಶಾಂತಿಧಾಮವಾದುಂಡು. ನಿಕುಲು ಮೃತ್ಯುನು ಇಷ್ಟ ಮಲ್ಪರು ಶರೀರನು ಬುರ್ದು ಪೋಯೆರೆ ಇಚ್ಛೆ ಮಲ್ಪರು. ಬಾಬಲ್ನ ಸಹ ಮೃತ್ಯುಗಾದೇ ಲೆಪ್ಪರು. ಬಾಬಾ ಬತ್ತುದು ತಮ್ಮ ಜೊತೆ ಮುಕ್ತಿ ಜೀವನ್ ಮುಕ್ತಿಡ್ ಲೆತ್ತೊಂದು ಪೋಲೆ ಆಂಡ ಅರ್ಥನು ತೆರಿಯೊಂದಿಜೆರ್ ಅತ್ತಂಡ ಅರ್ಥ ಮಲ್ತೊಂದಿಜೆರ್. ಪತಿತ ಪಾವನೆ ಬರ್ಪೆರ್ ಪಂದ್ ಎಂಚ ಎಂಕುಲು ಮಹಾಕಾಲನು ಲೆತ್ತೊಂದುಲ್ಲ ಪಂದರ್ಥ. ನಿಕುಲಿತ್ತೆ ತೆರಿಯೊಂದರ್ ಬಾಬಾ ಬೈದೆರ್ ಇಲ್ಲಗ್ ನಡಪುಲೆ ಪಂದ್ ಪನ್ಪೆರ್. ಬೊಕ್ಕ ಎಂಕುಲು ಇಲ್ಲಗ್ ಪೋಂದುಲ್ಲ ಬುದ್ಧಿ ಕೆಲಸ ಮಲ್ಪುಂಡತ್ತೆ. ಮುಲ್ಪ ಕೆಲವು ಜೋಕ್ಲುಲ್ಲೆರ್ ಏರ್ನ ಬುದ್ಧಿ ಉದ್ಯೋಗ ವ್ಯವಹಾರದ ಕಡೆ ಬಲ್ತೊಂದುಪ್ಪುಂಡು. ಇಂಚಿನಕುಲು ರೋಗಿ ಆದುಲ್ಲೆರ್ ಎಂಚಿನಾದುಪ್ಪು ಇಂಚ ಮಸ್ತ್ ಪ್ರಕಾರದ ಸಂಕಲ್ಪಲು ಬತ್ತು ಬುಡ್ಪುಂಡು. ಬಾಬಾ ತೆರಿಪೆರ್ ನಿಕುಲು ಮುಲ್ಪ ಕುಲ್ದಾರ್ ಆತ್ಮದ ಬುದ್ಧಿ ಬಾಬಾ ಬೊಕ್ಕ ಆಸ್ತಿದ ಕಡೆ ಉಪ್ಪಡು ಆತ್ಮನೆ ನೆನಪು ಮಲ್ಪುಂಡತ್ತೆ. ತೆರಿಯೊಲ್ಲೆ ಏರ್ನ ಮಗ್ಯಾಂಡಲ ಲಂಡನ್ ಉಲ್ಲೆರ್ ಅಕುಲು ರೋಗಿ ಆದುಲ್ಲೆರ್ಂದ್ ಸಮಾಚಾರ ಬತ್ತನ ಬಂದಿತ್ತನ ಬುದ್ಧಿ ಪಿದರ್ದು ಪೋಪುಂಡು. ಕುಡ ಜ್ಞಾನ ಬುದ್ಧಿಡ್ ಕುಳ್ಳಲ ಸಾಧ್ಯ ಇಜ್ಜಿ. ಮುಲ್ಪ ಕುಲ್ದಿತ್ತನಲ ಬುದ್ಧಿಡ್ ಅಕ್ಲ ನೆನಪೆ ಬರಂದುಪ್ಪುಂಡು. ಏರ್ನ ಪತಿಯಾಂಡಲ ರೋಗಿಯಾದ ಬುಡಿಯೆರಡ ಸ್ಥಿರ ಮನಸ್ಸು ಅಲ್ಲೋಲ ಕಲ್ಲೋಲ ಆದುಪ್ಪುಂಡು. ಬುದ್ಧಿ ಅಂತೂ ಪೋಪುಂಡತ್ತೆ. ಆಯ್ನೆರ್ದವರ ನಿಕುಲ ಸಹ ಮುಲ್ಪ ಕುಲ್ದಿತ್ತಿಲಕನೆ ಮಾತೆಲ್ಲ ಮಲ್ತೊಂದು ಶಿವ ಬಾಬಾನು ನೆನಪು ಮಲ್ತೊಂದು ಪುಲೆ. ಈ ತಿತ್ತಿನಲ್ ಸಹ ಅಹೋ ಸೌಭಾಗ್ಯ ಇಂಚ ಅಕುಲು ಪತಿನ ಅತ್ತನ ಗುರುನು ನೆನಪು ಮಲ್ಪೆರ್. ಅಂಚೆನೆ ನಿಕುಲು ಬಾಬಾನು ನೆನಪು ಮಲ್ಪುಲೆ. ನಿಕುಲು ತಮ್ಮ ಒಂಜಿ ನಿಮಿಷವನ್ನು ಸಹ ವ್ಯರ್ಥವಾದ ಕಲೆಯುಂಡ್ರ ಬಲ್ಲಿ. ಸರ್ವಿಸ್ ಮಲ್ಪುನೆಟ್ಟೆ ಬಾಬಾನ ನೆನಪು ಬರ್ಪುಂಡು. ಬಾಬಾ ತೆರಿಪೆರ್ ಎನ್ನ ಭಕ್ತರಿಗೆ ತೆರಿಪದು ಕೊರ್ಲೆ ಇನ್ನೆಲ್ಲ ಏರ್ಲ ಏರ್ ಪಂತೇರು. ಶಿವಬಾಬಾ ಕೃಷ್ಣನ ಭಕ್ತಿ ಭಕ್ತರಿಗೆ ದಾದ ತೆರಿಪೆರ್. ಅಕ್ಲೆ ತೆರಿಪಲೆ ಕೃಷ್ಣೆ ಹೊಸ ಪ್ರಪಂಚ ಸ್ಥಾಪನೆ ಮಲ್ಪೆರು. ಒಪ್ಪರ ರಚಯಿತ ಅಂತೂ ಪರಮಾತ್ಮ ಆದುಲ್ಲೇರು ಕೃಷ್ಣೆ ಅತ್ತು. ಪರಮಪಿತ ಪರಮಾತ್ಮೆ ಪರತ್ ಪ್ರಪಂಚವನ್ನು ಪೊಸತಾದ ಮಲ್ತೊಂದುಲ್ಲೇರು. ಇಂದೇನು ಒತ್ತು ಒಪ್ಪರ ಪೊಸತಿರ್ದು ಪರತ್ ಪರತಿರ್ದು ಕೂಡ ಪೊಸತಾಪುಂಡು. ಕೇವಲ ಮಸ್ತ್ ಸಮಯನು ಕೊರ್ಪುನೆರ್ದವರ ಮನುಷ್ಯರು ಘೋರ ಅಂಧಕಾರಡುಲ್ಲೇರು. ನಿಕ್ಲೆಗಾದಿತ್ಯ ಅಂಗೈಡ್ ಸ್ವರ್ಗ ಉಂಡು. ಬಾಬಾ ತೆರಿಪೇರು ಯಾನು ನಿಕ್ಲೆನಿ ಆ ಸ್ವರ್ಗದ ಮಾಲೀಕ ಆದ್ ಮಲ್ಪೆರೆ ಬೈದೆ ಆಪರ ವಾಹ್ ದೇಗ ಪೂಜೆರು ಎಡ್ಡೆವು. ಏನನ್ನು ನೆನಪು ಮಲ್ಪುಲೆ ಪವಿತ್ರಾಲೆ ನೆನಪುಡ್ದೆ ಪಾಪಲು ಭಸ್ಮ ಆಪುಂಡು. ನಿಕುಲು ಜೋಕುಲೆಗ್ ತೆರಿದುಂಡು ಆತ್ಮಡು ವಿಕರ್ಮದ ಪುದೆಯುಂಡು ಶರೀರದ ಮಿತ್ತತ್ತು. ಒಂಜಿ ವೇಳೆ ಶರೀರದ ಮಿತ್ತು ಪುದೆ ಇತ್ತುಂಡ ಏಪ ಶರೀರನು ಪೊತ್ತವೆರೋ ಅತ್ತ ಜೊತೆ ಪಾಪ ಪೊತ್ತುದು ಪೋಂದಿತ್ತುಂಡು. ಆತ್ಮ ಅವಿನಾಶಿಯಾದುಂಡು. ಐಟ್ ಕೇವಲ ಮಣ್ಣು ಪತ್ತುದುಪ್ಪುಂಡು. ಐನು ದೆಪ್ಪೆರೆಗಾದು ಬಾಬಾ ಒಂಜೇ ಯುಕ್ತಿನ್ ತೆರಿಪೆರು. ಜೋಕ್ಲೆ ನೆನಪು ಮಲ್ಪುಲೆ ಪತಿ ತೆರೆದು ಪಾವನ ಪುನ ಯುಕ್ತಿ ಏತ್ ಎಡ್ಡೆ ಆದುಂಡು. ಮಂದಿರನು ಕಟ್ಟವನಕುಲು ಶಿವನ ಪೂಜೆಯನ್ನು ಮಲ್ಪವನಕುಲ ಸಹ ಭಕ್ತರಾದುಲ್ಲೆರತ್ತೆ. ಪೂಜಾರಿಗೆ ಏಪಲ ಪೂಜ್ಯರು ಪಂದು ಪಂಡ ಸಾಧ್ಯ ಇಜ್ಜಿ ಎಡ್ಡೆವು. ಮಧುರಾತಿ ಮಧುರ ಕಳೆದು ಪೋದು ತಿರುಗದು ತಿಕ್ಕಿನ ಜೋಕ್ಲ ಪ್ರತಿ ಮಾತಾಪಿತ ಬಾಪ್ದಾದನ ನೆನಪು ಪ್ರೀತಿ ಬೊಕ್ಕ ಸುಪ್ರಭಾತ. ಆತ್ಮಿಕ ಜೋಕ್ಲೆಗ್ ಆತ್ಮಿಕ ಬಾಬನ ನಮಸ್ತೆ. ಆತ್ಮಿಕ ಬಾಬಾಗ ಆತ್ಮಿಕ ಜೋಕ್ಲೆರ್ದು ನೆನಪು ಪ್ರೀತಿ ಬೊಕ್ಕ ನಮಸ್ತೆ ನಮಸ್ತೆ ನಮಸ್ತೆ. ಧಾರಣೆಗಾದ ಮುಖ್ಯ ಸಾರ. ಏರನ್ ಇಡೀ ಪ್ರಪಂಚ ನಾಡೊಂದುಂಡೋ ಆ ಬಾಬಾ ಎಂಕ್ಲೆ ತಿಕ್ಕುದು ಬುಡಿಯರು. ಇಂದುವೆ ಖುಷಿ ತುಪ್ಪೊಡಾಪುಂಡು. ನೆನಪುಡ್ದೆ ಪಾಪಲು ಭಸ್ಮ ಆಪುಂಡು. ಐನೆರ್ದವರ ಇಂಚಿನನೆ ಪರಿಸ್ಥಿತಿ ಉಪ್ಪರು ಬಾಬಾ ಕಾಸ್ತಿನ ನೆನಪು ಮಲ್ಪೊಡಾಪುಂಡು. ತಮ್ಮ ಒಂಜಿ ನಿಮಿಷದ ಸಮಯಲ್ಲ ವ್ಯರ್ಥವಾದ ಕಲೆವಂಡ್ರೆ ಬಲ್ಲಿ. ರಡ್ಡ್ ಈ ಪರತ್ ಪ್ರಪಂಚದ ಬುದ್ಧಿ ಪನ್ಪುನ ಬಲ್ಲನು ಬಿಚ್ಚೊಡಾಪುಂಡು. ಬಾಬಾ ಎಂಕ್ಲೆಗಾದ್ ಪೊಸ ಇಲ್ಲನ್ ಕಟ್ಟೊಂದುಲ್ಲೆರ್. ಇಂದು ರೌರವ ನರಕ ಕಂಸಪುರಿ ಆದುಂಡು. ಎಂಕ್ಲು ವೈಕುಂಠಪುರಿಟ್ ಪೋಪ ಸದಾ ಈ ಸ್ಮೃತಿ ತುಪ್ಪೊಡು. ವರದನ ವಿಹಂಗ ಮಾರ್ಗದ ಸೇವೆದ ಮೂಲಕ ವಿಶ್ವ ಪರಿವರ್ತನೆದ ಕಾರ್ಯವನ್ನು ಸಂಪನ್ನ ಮಲ್ಪುನಂಚಿನ ಸತ್ಯ ಸೇವಾಧಾರಿ ಭವ. ವಿಹಂಗ ಮಾರ್ಗದ ಸೇವೆ ಮಲ್ಪೆರೆ ಸಂಘಟಿತ ರೂಪಡು ರೂಪ ಬೊಕ್ಕ ಬಸಂತ ಈ ರಡ್ಡ್ ಪಾತೆರದ ಬ್ಯಾಲೆನ್ಸ್ ಅವಶ್ಯಕತೆ ಉಂಡು. ಎಂಚ ಬಸಂತ ರೂಪಡು ಒಂಜೇ ಸಮಯಡ್ ಮಸ್ತ್ ಆತ್ಮರಿಗ್ ಸಂದೇಶನ ಕೊರಪುನಂಚಿನ ಕಾರ್ಯವನ್ನು ಮಲ್ಪರು. ಅವೇ ರೀತಿ ರೂಪ ಅರ್ಥಾತ್ ನೆನಪದ ಬಲತ ಮೂಲಕ ಶ್ರೇಷ್ಠ ಸಂಕಲ್ಪದ ಬಲತ ಮೂಲಕ ವಿಹಂಗ ಮಾರ್ಗದ ಸೇವೆ ಮಲ್ಪುಲೆ. ಇನ್ನಿತ ಬಗ್ಗೆ ಎಲ್ಲ ಸಂಶೋಧನೆ ಮಲ್ಪುಲೆ. ಜೊತೆ ಜೊತೆ ಸಂಘಟಿತ ರೂಪಡು ದೃಢ ಸಂಕಲ್ಪದ ಪರತ್ ಸಂಸ್ಕಾರ ಸ್ವಭಾವ ಅತ್ತಂಡ ಪರತ್ ಚಲನೆ ಎಳ್ಳು ಅತ್ತಂಡ ಜೊಳ್ಳುನು ಯಜ್ಞಡು ಸಹ ಮಲ್ಪುಲೆ. ಆಪಗ ವಿಶ್ವ ಪರಿವರ್ತನೆದ ಕಾರ್ಯ ಸಂಪನ್ನ ಆಪುಂಡು ಅತ್ತಂಡ ಯಜ್ಞದ ಸಮಾಪ್ತಿ ಆಪುಂಡು. ಸ್ಲೋಗನ್ ಬಾಲಕ ಬೊಕ್ಕ ಮಾಲೀಕತನದ ಬ್ಯಾಲೆನ್ಸ್ಡ್ ಯೋಜನೆನು ಕಾರ್ಯರೂಪಡು ಕಲ್ಲೆ. ಅವ್ಯಕ್ತ ಸೂಚನೆ ಆತ್ಮಿಕ ಘನತೆ ಬೊಕ್ಕ ಪವಿತ್ರತೆದ ವ್ಯಕ್ತಿತ್ವನು ಧಾರಣೆ ಮಲ್ಪುಲೆ. ಈ ಈಶ್ವರ್ಯ ಸೇವೆಡು ಮಲ್ಲೆರ್ದ ಮಲ್ಲ ಪುಣ್ಯವಾದುಂಡು. ಪವಿತ್ರತೆದ ದಾನ ಕೊರ್ಪುನವು ಪವಿತ್ರ ಆದುಪ್ಪುನವು ಬೊಕ್ಕ ಪವಿತ್ರ ಆದ ಮಲ್ಪುನನೆ ಪುಣ್ಯಾತ್ಮ ಆಪುನಾದುಂಡು. ದಯಪಂಡ ಒವ್ವೆ ಆತ್ಮನು ಆತ್ಮಹತ್ಯೆ ಮಹಾಪಾಪ ಪಂದು ಬುಡ್ಪವರು. ಅಪವಿತ್ರತೆ ಆತ್ಮಹತ್ಯೆಯಾದುಂಡು. ಪವಿತ್ರತೆ ಜೀವದಾನವಾದುಂಡು. ಒವ್ವು ದುಃಖ ದೆತೊಂದು ಸುಖ ಕೊರ್ಪುನವು ಇಂದುವೇ ಮಾತೆರ್ದಲ ಮಲ್ಲ ಪುಣ್ಯದ ಕೆಲಸ ಆದುಂಡು. ಇಂಚಿನ ಪುಣ್ಯ ಮಲ್ತೊಂದು ಮಲ್ತೊಂದು ಪುಣ್ಯಾತ್ಮ ಆದ್ ಬುಡ್ಪರ್. ಅಚ್ಚ, ಓಂ ಶಾಂತಿ.